ಬಂಟ್ವಾಳದ ನರಿಕೊಂಬು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಯಲ್ಲಿ ಕಾರ್ಮಿಕ ಇಲಾಖೆಯಲ್ಲಿ ಹೆಸರು ನೋಂದಾಯಿಸಿರುವಂತಹ 700 ಕಾರ್ಮಿಕರ ಪೈಕಿ ಈಗಾಗಲೇ 450ಕ್ಕೂ ಹೆಚ್ಚು ಕಾರ್ಮಿಕರಿಗೆ ಕಿಟ್ಟನ್ನು ವಿತರಣೆ ಮಾಡಲಾಗಿದೆ. ಇಲಾಖೆಯಲ್ಲಿ ನೋಂದಣಿಯಾದ ಸದಸ್ಯರಿಗೆ ಮಾತ್ರವೇ ಕಿಟ್ಟನ್ನು ವಿತರಣೆ ಮಾಡಲಾಗಿತ್ತು. ಈ ಕಿಟ್ ವಿತರಣೆಯಲ್ಲಿ ಯಾವುದೇ ರೀತಿಯ ತಾರತಮ್ಯ ಆಗಿಲ್ಲ. ಅಂತಹ ಯಾವುದೇ ತಾರತಮ್ಯವಾಗಿದ್ದಲ್ಲಿ ಕಾಂಗ್ರೆಸ್ ನಾಯಕರು ಇದಕ್ಕೆ ಪೂರಕ ದಾಖಲೆಯನ್ನ ಪಂಚಾಯತ್ಗೆ ಒಪ್ಪಿಸಲಿ ಎಂದು ನರಿಕೊಂಬು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷೆ ವಿನುತಾ ಪುರುಷೋತ್ತಮ ನಾಯಕ್ ಸವಾಲು ಹಾಕಿದ್ದಾರೆ. ಪತ್ರಿಕಾಗೋಷ್ಠಿಯಲ್ಲಿ ಮಾತನಾಡಿದ ಅವರು, ಕಾರ್ಮಿಕರ ಕಿಟ್ ದಿನಸಿ ಅಂಗಡಿಯಲ್ಲಿ ಪತ್ತೆಯಾಗಿದೆ ಎಂದು ಕಾಂಗ್ರೆಸ್ ನಾಯಕರು ಆರೋಪಿಸ್ತಾ ಇರುವ ವಿಚಾರಕ್ಕೆ ಸ್ಪಷ್ಟನೆ ನೀಡಿದರು. ದಿನಸಿ ಅಂಗಡಿಯಲ್ಲಿ ಕಿಟ್ ದಾಸ್ತಾನಿಟ್ಟು ಗೋಲ್ಮಾಲ್ ನಡೆಸಿದೆ ಎಂಬ ಕಾಂಗ್ರೆಸ್ನ ಆರೋಪ ಸುಳ್ಳು. ಅಷ್ಟು ಸಂಖ್ಯೆಯ ಕಿಟ್ ಪಂಚಾಯತ್ನಲ್ಲಿ ದಾಸ್ತಾನು ಇಡುವುದು ಕಷ್ಟವಾದ್ದರಿಂದ ಶೇಡಿಗುರಿಯಲ್ಲಿರುವಂತಹ ಸೇವಾ ಕೇಂದ್ರದಲ್ಲಿ ದಾಸ್ತಾನು ಇಡಲಾಗಿತ್ತು ಎಂದರು. ಯಾರೋ ವಿಡಿಯೋ ಚಿತ್ರೀಕರಿಸಿ ಬಳಿಕ ಅದನ್ನು ಎಡಿಟ್ ಮಾಡಿ ಸಾಮಾಜಿಕ ಜಾಲತಾಣದಲ್ಲಿ ಹರಿಯಬಿಟ್ಟಿದ್ದಾರೆ ಎಂದು ಆರೋಪಿಸಿದರು. ಸುದ್ದಿಗೋಷ್ಠಿಯಲ್ಲಿ ಉಪಾಧ್ಯಕ್ಷ ಪ್ರಕಾಶ್ ಮಡಿಮುಗೇರು, ಸದಸ್ಯರಾದ ಕಿಶೋರ್ ಶೆಟ್ಟಿ, ಪುರುಷೋತ್ತಮ ಎಸ್, ಅರುಣ್ ಬೋರುಗುಡ್ಡೆ, ರವಿ ಅಂಚನ್, ಚೇತನ್ ಯಲಬೆ, ರಂಜಿತ್ ಕದ್ದೇಲು, ನಾರಾಯಣ ಪೂಜಾರಿ ದರ್ಕಾಸು, ಉಷಾ ರಮನಾಥ್, ಮಮತಾ ಸುಧೀರ್, ಶುಭಾ ಶಶಿಧರ್, ಚಿತ್ರಾಕ್ಷಿ ಮೊಗರ್ನಾಡು, ಮೋಹಿನಿ ನಾಟಿ, ರತ್ನಾವತಿ ನಿನ್ನಿಪಡ್ಪು, ಪ್ರಮುಖರಾದ ಯಶೋಧರ ಕರ್ಬೆಟ್ಟು, ಪುರುಷೋತ್ತಮ ಸಾಲ್ಯನ್, ಸುರೇಶ್ ಕೋಟ್ಯನ್ ಮೊದಲಾದವರು ಇದ್ದರು. ನಮ್ಮ ಈ ನರಿಕೊಂಬು ಶಂಬೂರುಡು ಆಯ್ನಂಚಿನ ಕಾರ್ಮಿಕರ ಕಿಟ್ಟೆಡ್ ಆಯ್ನಂಚಿನ ನಮ್ಮ ಕಾಂಗ್ರೆಸ್ ಮಂತಿನಂಚಿನ ಆರೋಪಡ್ ಆರೋಪ ಮಲ್ತದೇರು. ಪಂಡ ಎಂಕ್ಲೆಡ್ದ್ ಅಂಚಿನ ದಾಲ ಉಂದು ಆತಿಜಿ. ಉಂದು ಪನ್ಯರ ಯಾನ್ ಇಚ್ಛೆ ಮಲ್ಪುವೆ. ನಮ್ಮ ನರಿಕೊಂಬು ಶಂಬೂರುಡು ಸರಿಸುಮಾರು 700 ಅಂದಾಜು ಕಾರ್ಮಿಕರು ಉಲ್ಲೆರ್. ಐಟ್ ನಮ್ಮ ಇತ್ತೆ ಅದೇ ಒಂಜಿ 450 ಮುಟ್ಟ ಕೂಲಿ ಕಾರ್ಮಿಕರಿಗೆ ಕಿಟ್ಟು ಕೊರ್ತ. ಇಂಚಿನೆಟ್ ನಮ್ಮ ಒರಿಯಾಗ್ಲ ದಾಲ ಭೇದ ಭಾವ ಮಲ್ಪಂದೆ ಕಿಟ್ಟು ಕೊರ್ತಾನ್ ಪನ್ಪಿನ ಎನ್ನೊಂಜಿ ಅನುಭವ. ಅಂಚನೆ ಮೊದಲು ಕಾಂಗ್ರೆಸ್ ತಕ್ಲು ನಮ್ಮ ನೆಟ್ ದಿನಸಿ ಅಂಗಡಿ ಕಿಟ್ಟಿನ ಇದು ಮಾರೋದಿಲ್ಲ ಪನ್ಪಿನ ಆರೋಪ ಮಲ್ತಿದ್ದೇವೆ. ಕಾರ್ಮಿಕರ ಕಿಟ್ಟು ದಿನಸಿ ಅಂಗಡಿ ಪತ್ತೆ ಆತನ ಪನ್ಪಿನ ಒಂಜಿ ಶುದ್ಧ ಶುದ್ಧ ಸುಳ್ಳು ಆತಂದೆ. ಗ್ರಾಮ ಪಂಚಾಯತ್ ಕಿಟ್ಟು ಶೇಖರ್ ಮಲ್ಪೆರ ಮಸ್ತ್ ಎಂಕ್ಲೆ ಕಷ್ಟ ಆವೊಂದಿತ್ತೆರ್. ಪಂಡ ಸರಿಯಾಯಿನ ಜಾಗ ಇಜ್ಜಿ, ಜನಕ್ಲೆಗ್ ಒಂಜಿ ಉಲಯಿ ಪಿದಯಿ ಪೋಪುನಂಚಿನ ಒಂಜಿ ಸರಿಕಟ್ಟದ ವ್ಯವಸ್ಥೆ ಇಜ್ಜಿ. ಇಂಚಾದ ಎಂಕ್ಲೆ ಶೇಡಿಗುರಿ ಪನ್ಪಿನ ಒಂಜಿ ಸೇವಾ ಕೇಂದ್ರಡ್ ಶೇಡಿಗುರಿ ಪನ್ಪಿನ ಕಟ್ಟಡ ಈ ಸೇವಾ ಕೇಂದ್ರಡ್ ಎಂಕ್ಲೆ ಕಿಟ್ಟನ್ನು ಶೇಖರ ಮಲ್ತಿರಿತ್ತ. ಈ ಈ ಕೊಠಡಿ ಕಿಟ್ಟು ಶೇಖರ ಮಲ್ತದ ಜನಕ್ಲೆಗ್ ವಿತರಣೆ ಮಲ್ತದ. ಈ ಕಿಟ್ಟು ವಿತರಣೆ ಪಕ್ಷದ ಕಾರ್ಯಕರ್ತರ ಒವ್ವೇ ಒಂಜಿ ರೀತಿದ ಗೋಲ್ಮಾಲ್ ಮಲ್ಪಂದೆ ಕಿಟ್ಟು ಕೊರ್ತೆರ್. ಕಿಟ್ಟು ಕೊರ್ತೆರ್. ಗೋಲ್ಮಾಲ್ ನಡತಂಡ ಐಕೊಂಜಿ ಐಕೊಂಜಿ ಸರಿಗಾಯಿನ ದಾಖಲೆನ ನಮ್ಮ ಕಾಂಗ್ರೆಸ್ ದಾಖಲೆ ಕೊರಡು ಪನ್ಪುನ ಕಾಂಗ್ರೆಸ್ ದಾಖಲೆ ಸರಿಯಾದ ದಾಖಲೆ ಕೊರಡೊಂದು ಯಾನ್ ಪನೊಂದುಲ್ಲೆ.